welcome back to my YouTube channel. So ini Friday. So Friday inkentu ರಜೆ ಉಂಡು ಎಕ್ಸಾಮ್ಗೆ ರಜೆ ಉಂಡು ಅಂಚದ ಎಂಕ್ ಮಂಡೆ ಎಕ್ಸಾಮ್. ಸೊ ಇನಿ ರಜೆ ಉಂಡು ಅಂಚದೊಂಜಿ ಟೆಂಪಲ್ ಪೋದು ಬರ್ಕ ಅಂದ್ಯಾನು ಪಿದಾಡ್ದೆ ಅಂತೆ ಕಟೀಲ್ ಟೆಂಪಲ್ಗೆ ಪಿದಾಡ್ತೇನು. ಫಸ್ಟ್ ರೆಡಿ ಆಗ್ತೈತೆ ಟೈಮ್ 11 ಅಂಡ್ ಚೂರು ಲೇಟ್ ಪಿದಾಡ್ನಿ ಇಲ್ಲದ ಪೂರ ಬೇಲೆ ಮಲ್ತದು ಇತ್ತೆ ಪಿದಾಡ್ದೆ. ಸೊ ಫುಲ್ಲು ಪಿದಾಡ್ದಾತೀವಿ. ಸೊ ಇತ್ತೆ ಪಿದಾಡ್ದಾದ ಬುಕ್ಕೇನು ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ನನ್ನ ಫ್ರೆಂಡ್ ಎಲ್ಲ ಬರ್ಪಾದ ತುಕ ಅಲ್ಪ ಟೆಂಪಲ್ ಪೋದು ಆಂಡ ಎಲ್ಲಡೆಗ್ಲ ಪೋಯರುಂಡು ಅವಳು ಆಂಡೇನಕ್ಲೆ ಕಂಫರ್ಟೇಬಲ್ ಇತ್ತನ ಮಾತ್ರ ವ್ಲಾಗ್ ಮಲ್ಪೆ, ಜನ ಟೆಂಪಲ್ದ ಮಾತ್ರ ವ್ಲಾಗ್ ಮಲ್ಪೆ. ಓಕೆನಾ? ಸೊ ಇತ್ತೆ ಪಿದಾಡು ಇರ ಬರಪ್ಪ ಬೊಕ್ಕ ಪೊಯ್. ಸೊ ಪೋಕನತ್ತೆ ರೆಗ್ದಿ ಫಸ್ಟ್ ಯಾನ ಓದಿದ್ದು ಬುಕ್ ಪಿದಾಡ್ದು ಬುಕ್ ವ್ಲಾಗ್ ಕಂಟಿನ್ಯೂ. ಓಕೆನಾ? ಪೂದಿಯನ ಪಂಡ ಹಸ್ಬೆಂಡ್ ದೀಪ ದೀತಿ ಪೋತೀರ ಅಂಚಾದು ಪೂ ಮಾತ್ರ ದೀನೆ ಕಾಂಡಾರು ದೀತಿಜೇರು ಪೂ ಅಂತ ಅಂದಿಯರು ದೀತಿಜೇರು. ಸೊ ಆಯ್ತು ಪಿದ್ದಾಡ್ಗ ಬೊಕ್ಕ ಅರ್ಧ ಗಂಟೆ ಪೋಡು ಮುಂತು ತೆಂಕ್ ಕಟೀಲ್ ಪೋಯರೆ. ಸೊ ಏನಾಯ್ತು ಪಿದ್ದಾಡ್ದು ಬೊಕ್ಕ ಅವ್ಳು ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೇಕು. ಓಕೆನಾ? ಕಟೀಲ್ಡು ಒಂದ ನನ್ನ ಫ್ರೆಂಡ್ ಬೈಚಲ ಅಂಚಾದು ಕಾತು ಒಂದಿಲ್ಲ ಏನು ಅಂದು ಬನ್ನಗ ಲೇಟ್ 3 ವರ್ಷ ಆಯ್ತು. ನಿದ್ದಿ ಎತ್ತುದಲ್ಲ ಏನು ಎತ್ತುದಲ್ಲ ಏನು తీయర్వైదా లవ్ పెట్టదు కన్నా పెట్ట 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 పేరన ఇల్లు ఇల్లు తెచ్చుకోవాలిగే ఇల్లు తెచ్చుకోవాలిಗೆ ಫ್ರೆಂಡನ ಇಲ್ಲಾಗ ಪೋಂದುಲ್ಲ ಫ್ರೆಂಡನ ಇಲ್ಲಾಗ ಪೋದು ಪಂಡ ನಾವು ವ್ಲಾಗ್ ಮಲ್ಪರ ಪೋಯಿಜ್ಜಿ ಬೊಕ್ಕ ಇಲ್ಲು ಪೂರ ತೂದು ಯಾನ ಫಸ್ಟೇ ಪಂದಿತ್ತೇನ ಕಂಫರ್ಟೇಬಲ್ ಇತ್ತಂಡ ಮಾತ್ರ ವ್ಲಾಗ್ ಮಲ್ಪೆ ಪಂಡ. ಸೊ ಏನ ಇಲ್ಲಡೆ ವ್ಲಾಗ್ ಮಲ್ತಿದ್ದಿ ಫೋನಾಗ ಬಂದಾಗ ಮಾತ್ರ ಮಲ್ತೀನಿ. ಸೊ ಇತ್ತೆ ಎನ್ನ ಇಲ್ಲಡೆ ರಿಟರ್ನ್ ಆದಲ್ಲೇ. ಸೊ ಟೆಂಪಲ್ ಹಿಡ್ದು ಬತ್ತಯಾನು ಪಂಡ ಅವ್ಳು ಮಸ್ತ್ ರಶ್ ಇತ್ತಂಡೆ ಜಾಸ್ತಿ ಉಲ್ಲ ವೀಡಿಯೋ ಮಲ್ಪರೆ ಆಯ್ಜಿ ಅಂಚದು ಫ್ರೆಂಡ್ ಇಲ್ಲಡೆ ಪೋದು ಬತ್ತೆ ಬೊಕ್ಕ ಅಲ್ಪ ಇಲ್ಲದ ಪುರ ಇಂಕ್ ವೀಡಿಯೋ ಮಲ್ಪರೆ ಸರಿ ಆಯ್ಜಿ ಬೊಕ್ಕ ಕಂಫರ್ಟೇಬಲ್ ಇತ್ತಿಜ್ಜಿ. ಸೊ ಅಂಚಾದು ಫೋನಾಗ ಬಂದಾಗ ಮಾತ್ರ ವೀಡಿಯೋ ಮಲ್ತೆ ಬೊಕ್ಕ ಚೂರು ಚೂರು ಅಲ್ತ ಕಟೀಲ್ದ ಕ್ಲಿಪ್ಪಿಂಗ್ಸ್ ಇಲ್ಲ ಪಂಡ ಇಲ್ಲಿ ಕಟೀಲ್ ಆಲ್ಮೋಸ್ಟ್ ಮಾತೆಲ್ಲ ತೂದಿಪ್ಪಾರು ಬೊಕ್ಕ ಯಾನೊಂಜಿ ವ್ಲಾಗ್ ಮಲ್ಪೊಡತ್ತ ವ್ಲಾಗರ್ ಅದು ವ್ಲಾಗ್ ಮಲ್ತಿಜೆಂಡೆ ಎಂಚ ಒಂಜಿ ಪ್ಲೇಸ್ ಪೋಯಿ ಬೊಕ್ಕ ಅಂಚದ್ದು ಮಲ್ತೇನೆ ವ್ಲಾಗ್. ಸೊ ಈ ವ್ಲಾಗ್ ಇಷ್ಟನ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನಾತ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಆ್ಯಂಡ್ ಡೈಲಿ ವ್ಲಾಗ್ ಮಲ್ಪರೆ ಪಂಡ ಪಾಟ್ರೆ ಟ್ರೈ ಮಲ್ತೊಂದುಲ್ಲೆ ಆ್ಯಂಡ್ ವ್ಯೂಸ್ ಮಾತ್ರ ಕಮ್ಮಿ ಬರೋನುಂಡು ಮಸ್ತ್ ವ್ಯೂಸ್ ಕೊರಲಿ. ಥ್ಯಾಂಕ್ ಯು. ಆತ್ಮಹತ್ಯೆ ಮಾಡಿಕೊಳ್ಳಲು ಬಂದಿರುವ ಎಲಿ ನೋಡಿ ನೋಡಿ
ದಾದಿ ನಮ್ಮ ಮನೆಯ ಬಾಲ್ದಿಯಲ್ಲಿ ಪತ್ತೆಯಾಗಿದೆ. ವಾರಸುದಾರರು ಬಂದು ಕರ್ಕೊಂಡೋಗಿ ಜೀವ ಉಂಡು. ಎಂಚಿನ ಸ್ವಿಮ್ಮಿಂಗ್ ಮಾಡ್ಪುನ ಸೈಪು ನಾವು ಎತ್ತೇವಲ್ಲ ಬೂರ್ದಿನ ತೋಜೋಡು ಇದು ಐಟು ನನ್ನ ಮೋನೆ ತೆಕ್ಕು ನೆಂತೆಕ್ಕು ಈ ಬಾಲ್ದಿ ಬೂರದ್ದು ಅಂತ ಲಕ್ಕ ಲಕ್ಕ ರೆನಿ ಅನಿಕು ಬಾಡಿ ಬಿಟ್ಟು itu lagi di tempat balpai pursotik man lagi itu lagi nanti mata apa dia itu buci buci kan light burun tuh jadi kan jadi balik. Okay, you take care. Thank you, Papa.